I walk around like that nigga. ತೊಂದೆ ಬಂದಂತೆ ಒಂಜಿ ಕಪ್ ರವ ಅರ್ಧ ಕಪ್ ನೆಯ್ಯಿ ಒಂಜಿ ಕಪ್ ಸಕ್ಕರೆ ಓ ಕಪ್ ಅನ್ನು ರವಾಗೆ ತೊಂದೆ ಆಯ್ತಾ 2.5 ಕಪ್ ಪೇರ್ಗೆ ತೊಂದೆ ಬೊಕ ಒಂತೆ ಡ್ರೈ ಫ್ರೂಟ್ ಒಂಜಿ ಚಮಚ ವೆನಿಲಾ ಎಸೆನ್ಸ್ ಎನ್ ಕಡಾಯಿ ದಿಯೆ ಆ ಕಡಾಯಿಗೆ ಒಂಜಿ ಚಮಚ ನೆಯ್ಯಿ ಪಾಡೊಂದುಲ್ಲೆ ನೆಯ್ಯಿ ಚೂರು ಬೆಚ್ಚ ಇನ್ನಿಡ್ಬೊಕ್ಕ ಅವನ ಚೂರು ಅಡೆಗೆ ಮೂಕೊಡು ಮೂತದ ಒಂಜಿ ಚೂರು ನೆಯ್ಯಿ ಬೆಚ್ಚನ ಮೂತದ ಐಬಕ್ಕ ಒಂಜಿ ಕಪ್ ರವಾಗೆ ತಂದಿನೇನು ಐಕ್ ಪಾಡ್ದು ಲಾಯ್ಕ್ ಮಲ್ತದ ಎನ್ ಫ್ರೈ ಮಲ್ಪೋಡು ಫ್ರೈ ಆಯ್ಲಕ್ಕೆ ಬೊಕ್ಕ ಎಡ್ಡೆ ಫ್ರೈ ಆವಡು ಮುಂದೆನ್ನ ಫಸ್ಟ್ ವಿಡಿಯೋ ಅಂಚಾದೆ ಅನ್ನ ನಿಕಲ್ಡ ರಿಕ್ವೆಸ್ಟ್ ಮಲ್ಪೇಗೆ ಎಡ್ಡೆ ಎಂಕ್ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ವಿಡಿಯೋಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚ ಒರಿ ದಿನ ನೇನ್ಲ ಏನಾಯ್ತು ಬೊಕ್ಕ ಪಾಡಿಗೆ ಎರಡು ಬೊಕ್ಕ ಪೇರ್ಗೆ ತಂದದೆ ಆ ಪೇರ್ನ ಪಾಡು ಸರಿ ಮೂತದು ಸಮ ಕೊದ್ದಿತ್ತು ಅವಂತೆ ದಪ್ಪ ಅವನ್ ಬರೋಡು ರವಾ ಬೇಯ್ತೀನಿ ರವಾ ಬೇಯಿನ ಬನ್ನ ಬೊಕ್ಕ ಸಕ್ಕರೆ ಒಂಜಿ ಕಪ್ ಪಾಡೋಡೈತೆ ಮೂತೊಂದು ಎಪ್ಪೋಡು ಅಡಿ ಪತ್ತರೆ ಬಿಡೋಚ್ಚೆ ಗ್ಯಾಸ್ ಅಂತ ಸ್ಲೋ ದಿಂಡ ಇಡ್ಡೇನೆ ಈ ಟೈಮ್ಡು ಅಡಬಕ್ಕ ಒಂಜಿ ಚಮಚ ವೆನಿಲಾ ಎಸೆನ್ಸ್ ಪಾಡೋಡು ಅವು ಸ್ಕಿಪ್ಲ ಮಲ್ಪೊಲಿ ಅವು ನಿಕಲ್ನ ಇಷ್ಟ ಎಂಕ್ ಮಸ್ತ್ ಎಡ್ಡೆ ಹಾಕೊಂಡೆತ್ತ ಟೇಸ್ಟ್ ಒಂದು ಟೇಸ್ಟ್ ಮಸ್ತ್ ಲಾಯ್ಕ್ ಕೊರ್ಪುಂಡು ಅದಕ್ಕೋಸ್ಕರ ನಾನು ವೆನಿಲಾ ಎಸೆನ್ಸ್ ಪಾಡ್ತೀನಿ ಅಡಬಕ್ಕ ಡ್ರೈ ಫ್ರೂಟ್ ಪಾಡ್ದೆ ಇಂಚ ಶೀರಾ ಮಲ್ತನ ಮಸ್ತ್ ಟೇಸ್ಟ್ ಹಾಕೊಂಡು ವೆನಿಲಾದ ಟೇಸ್ಟ್ ಬರ್ತದೆ